ಬಜೆಟ್ ಫ್ರೆಂಡ್ಲಿ ಮೀಶೋಡು ಶಾಪಿಂಗ್ ಮಂತದ ಮುಂಚೆನೆ ತುಲ್ಲೋ ಒಂದೇ ಪುನಿ 71 ಫಸ್ಟ್ ಗುಂಡತೆ ಕುರ್ತಾ ಸೆಟ್ ಕಡಿಮೆ ರೇಟೆಡ್ ಬಾರಿ ಪೊರ್ಲದ ಪರ್ಚೇಸ್ ಮನ್ಪುನಿ ನಾನು ಜಾಗರ್ ವಿತ್ ಟೀ ಶರ್ಟ್ ಒಂದ ರೇಟ್ ಕೊಡ್ದು ಮಸ್ತ್ ರೇಟ್. ನಮಸ್ಕಾರ ಮಾತ್ರಿಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತ್ರಿಗಳ ಸ್ವಾಗತ. ಇನಿ ಉಂಡದೆ ಯಾನೊಂಜಿ ಸ್ಪೆಷಲ್ ಬ್ಲಾಗ್ ನಿಕ್ಲೆ ಇದ್ರೆ ಬರೋಂದಿಲ್ಲ ಯಾವ್ದಾದ ಪಂಡ ಬಜೆಟ್ ಫ್ರೆಂಡ್ಲಿ ಮೀಶೋ ಶಾಪಿಂಗ್ ಯಾನ ಮಂತದೆ ಅವೇ ನಿಕ್ಲೆ ಇದ್ರೆ ಯಾನು ಶೇರ್ ಮನ್ಪಡೋದಿಲ್ಲ. ಯಾಂದಾದ ಗೊತ್ತುಂಡೆ ಮಸ್ತ್ ಅಮೌಂಟ್ ಕೊಡ್ದು ಮಾತ ಪರ್ಚೇಸ್ ಮನ್ಪುಜಿ ಏನ್ ಫಸ್ಟ್ ಪಂಡಿಲಕ್ಕನೆ ಏನ ಶಾಪಿಂಗ್ ಪಂಡ ಬಜೆಟ್ ಫ್ರೆಂಡ್ಲಿ ಪಂಡ ಕಡಿಮೆ ರೇಟೆಡ್ ಬಾರಿ ಪೊರ್ಲದ ಪರ್ಚೇಸ್ ಮನ್ಪುನಿ ಯಾನು ಅಂಚ ಅದು ಯಾನ್ ಪರ್ಚೇಸ್ ಮಂದಿನ ಐಟಮ್ಸ್ ದ ರಿವ್ಯೂನು ಯಾನ್ ನಿಕ್ಲೆ ಇದ್ರಿ ಪನೊಂದಿಲ್ಲ ನಿಕ್ಲೆಗೆ ಇಷ್ಟ ಅಂಡ ನಿಕ್ಲ ಪೋದು ಪರ್ಚೇಸ್ ಮನ್ಪೊಲಿ ಇದ ಪಂಡ ಇತ್ತೆ ದಸರಾದ ಪ್ರಯುಕ್ತ ಮಸ್ತ್ ಆಫರ್ಸ್ ಮಾತ ನಡತೊಂದುಂಡು ಆ ಟೈಮಡೆ ಯಾನ್ ಕೆಲವು ಐಟಮ್ಸ್ ಮಾತ ಪರ್ಚೇಸ್ ಮಂದಿನಿ ಅದಕ್ಕೋಸ್ಕರ ಯಾನ್ ಇನಿ ನಿಕ್ಲೆ ಎದುರು ರಿವ್ಯೂ ಕೊರ್ಪುನ ಡ್ರೆಸ್ ಆವದು ಸ್ಯಾಂಡಲ್ ಆವದು ನಿಕ್ಲೆಗೆ ಇಷ್ಟ ಅಂಡ ಯಾನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಅವತ್ತ ಲಿಂಕ್ ಪಾಡ್ದಿಪ್ಪೆ ನಿಕ್ಲಿಗೆ ಪೋದು ಚೆಕ್ ಮಂತದ ನಿಕ್ಲೆಗೆ ಬೋಡಿತಿನ ಐಟಮ್ಸ್ ಮಾತದಿತ್ತು ಪನೊಂದು ಇನ್ನಿತ ಬ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದಿಲ್ಲ. ಫಸ್ಟ್ ಗುಂಡತೆ ಯಾನ ಕುರ್ತಾ ಸೆಟ್ ನಿಕ್ಲೆ ಇದ್ರೆ ಯಾನ ಎಂಚಿನ ರಿವ್ಯೂ ಕೊರ್ಪೆ ಮಸ್ತ್ ಎಡ್ಡ ರೇಟಿಂಗ್ಸ್ ಇರ್ತದ ಮಸ್ತ್ ರಿವ್ಯೂ ಮಾತ ಚೆಕ್ ಮಂತಿ ಬೊಕ್ಕನೆ ಯಾನ್ ಪರ್ಚೇಸ್ ಮನ್ಪುನಿ ಅಂಚ ಧೈರ್ಯ ಅಡೆ ನಿಕ್ಲೆ ಇದ್ರೆ ಯಾನಿಂದೇನ ರಿವ್ಯೂ ಕೊರೋದಿಲ್ಲ. ಫಸ್ಟ್ ಗುಂಡತೆ ಕುರ್ತಾ ಸೆಟ್ ಇಂದೆಟ್ಟ ಟಾಪು ಪ್ಯಾಂಟ್ ಬೊಕ್ಕ ಶಾಲ್ ಈ ಮೂಜಿ ಬರ್ಕೊಂಡು ನನ್ನ ಫೇವ್ರೆಟ್ ಕಲರ್ ಬ್ಲ್ಯಾಕ್ ಯಾನ್ ಬ್ಲ್ಯಾಕ್ ಡ್ರೆಸ್ ಐತೆ ನನ್ನ ಮಸ್ತ್ ಸಮಯನೇ ಆ್ಯಂಡ್ ಅಂಚ ಬ್ಲ್ಯಾಕ್ ಕಲರ್ ಡ್ರೆಸ್ ಯಾನ್ ಅಂದೇನ ವೇರ್ ಮಂತದುಂಡತಿ ಸೈಡ್ ನಿಕ್ಲೆಗ್ ವಿಡಿಯೋ ಪಾಡೊಂದುಪ್ಪೆ ಅಲ್ಪೆಲ್ಲ ಚೆಕ್ ಮಂತದೆ ಮತ್ತೆ ನಿನ್ನೆ ಗೊತ್ತಿಲ್ಲ ಪುರಣಿ ಬಂದಾಗನೆ ಫಸ್ಟ್ ಗೋರ ಪಾಡ್ದು ಚೆಕ್ ಮಂತ ಇಂಕ ಹಾಪುಂಡ ಮಂತ ಅಂಚ ರೆಡಿ ಮೇಲು ಉಂಡಾವೆ ಅಂದೆ ಇಂಚ ಟಾಪ್ ಬರ್ಪುಂಡು ಒಂದು ರೇಯಾನ್ ಮೆಟೀರಿಯಲ್ ಉಂಡು ಬೊಕ್ಕಂದೆ ನೆಟ್ಟೆ ನಮ್ಮ ನೆಟ್ಟೆ ನೆಕ್ಕದ ಅಲ್ಪ ಡಿಸೈನ್ ಉಂಡು ಅಂಚನೆ ಫುಲ್ ಸ್ಲೀವ್ ಉಂಡು ನೆಟ್ಟೆಲ್ಲ ಡಿಸೈನ್ ಉಂಡು ಬೊಕ್ಕ ಮಸ್ತ್ ಲೆಂತ್ ಉಂಡು ಏತು ಉದ್ದ ತಕ್ಲೆಗೆಲ್ಲ ಪಾಡೊಂದಿದ್ದೇನೆ ಬೊಕ್ಕ ಪ್ಯಾಂಟ್ ತುಲೆ ಇಲಾಸ್ಟಿಕ್ ಬರ್ತದುಂಡು ಅಂಚೆನೆ ಮಸ್ತ್ ಲೆಂತ್ ಉಂಡು ನೆಟ್ಟೆ ಅಗಲ ಉಂಡು ತಿರ್ತಡು ಮಸ್ತ್ ಶೋಕ್ ಉಂಡು ಮೆಟೀರಿಯಲ್ ಅದ್ರ ಬೊಕ್ಕ ಐಕ್ ವೇಲ್ ಒಂಚೂರು ಕಾಟನ್ ಮಿಕ್ಸ್ ಆದುಂಡವೆ ಮಸ್ತ್ ಅಗಲುಂಟು ಉದ್ದಲುಂಡು ಏತ್ ಅಗಲ ಉಂಡು ತುಲೆ ನನ್ನ ಮೊಬೈಲ್ ಸ್ಕ್ರೀನ್ ತಪ್ಪಿದೆ ಪೋನುಂಡು ಆತ ಅಗಲ ಉಂಡು ಅಂಚೆಕ್ ಮಸ್ತ್ ಇಷ್ಟ ಅಂಡ್ ಬೊಕ್ಕದಾದ ಗೊತ್ತುಂಡ ಇದತ್ತ ಬಗ್ಗೆ ಪನೋಡೊಂದು ಅಂಡ ಅಂಡಿಗೆ ಬರೆದಿದ್ದೇವೆ ದಪ್ಪಂಡ ನಮ್ಮ ಒಂಜಿ ರಿವ್ಯೂ ಕೊರಿ ಬೊಕ್ಕ ನಿಕ್ಲೆ ಕಂಪ್ಲೀಟ್ ಆಯ್ನ ಡೀಟೇಲ್ಸ್ ಕೊರಡದ ಐಕ್ ಒಂದು ರೇಯಾನ್ ಮೆಟೀರಿಯಲ್ ನಿಕ್ಲೆಗ್ ಅದರ ರೇಟ್ ಮಾತ ಕೇಂಡ ಒಂದು ಶಾಕ್ ಆಗುದ ಪಂಡ ಇಂಕ್ ಕಮ್ಮಿ ರೇಟಿಗೆ ತಿಕ್ಕಿದ್ರಂದ ಪನಲಿ ಇದಕ್ಕೆ 602 ಬೊಕ್ಕ ಡಿಸ್ಕೌಂಟ್ ಆಗಿ 75 ರೂಪೀಸ್ ತಿಕ್ಕಿದಂಡ ಡಿಸ್ಕೌಂಟ್ ಎಂಚ ತಿಕ್ಕಿದ್ದೀನಿ ಪಂಡ ಯಾನ್ ಆನ್ಲೈನ್ ಪೇಮೆಂಟ್ ಮಂತೀನಿ ಅದೇ ಅಂಚ ಇಂಕ್ ಡಿಸ್ಕೌಂಟ್ ತಿಕ್ಕಿದ್ದೀನಿ ಕುಡೋರ ಪನೊಂದಲ್ಲ ನಿಕ್ಲೆ ಕ್ಯಾಶ್ ಆನ್ ಡೆಲಿವರಿ ಮಂತಂಡ ಡಿಸ್ಕೌಂಟ್ ತಿಕ್ಕುಜಿ ಆನ್ಲೈನ್ ಪೇಮೆಂಟ್ ಮಂತಂಡ ಡಿಸ್ಕೌಂಟ್ ತಿಕ್ಕುಂಡು ಅಂಚ ಇಂಕ್ 75 ರೂಪೀಸ್ ಡಿಸ್ಕೌಂಟ್ ಆದ 527 ಡ್ರೆಸ್ ತಿಕ್ಕಿದಂಡ ಬೊಕ್ಕ ಯಾನ್ ಸೈಜ್ ಉಂಟು ಎಕ್ಸೆಲ್ ಮಂದಿನಿ ಆ್ಯಕ್ಚುಲಿ ಎಲ್ ಸೈಜ್ ಏನ ಅಂಡ ಯಾನ್ ಒಂಚೂರು ಲೂಸೇ ಇಪ್ಪಡು ಡ್ರೆಸ್ ಬಂದು ಎಕ್ಸೆಲ್ ಮನ್ಪುನು ಬೊಕ್ಕ ಕೆಲವು ಡ್ರೆಸ್ ಎಂಚ ಹಾಕೊಂಡು ಪಂಡ ನಮ್ಮ ವಾಶ್ ಮನ್ಬೋದು ವಾಶ್ ಮಂತದ ಬೊಕ್ಕ ಅವು ಒಂಚೂರು ಟೈಟ್ ಅವನ್ ಬರ್ಪುಂಡು ಅದಕ್ಕೋಸ್ಕರ ಯಾನು ಒಂಜಿ ಸೈಜ್ ಲಾರ್ಜರೇ ಮನ್ಪುನಿ ಅಂಚ ಎಕ್ಸೆಲ್ ಏನು ಆರ್ಡರ್ ಬಂದಿದೆ ಇದಕ್ಕೆ ಮತ್ತೆ ಬೇರೆ ಜನ ತೋಟನಿದ್ದಾರೆ ಏನು ನೋಡ್ಸಿ ದಪ್ಪಣ ಇಂಕೋ ಮರದ್ ಹೋಗ್ಪುಂಡು ಅತ್ತೆ ಮಸ್ತ್ ಐಟಮ್ಸ್ ಉಂಟದೆ ಅಂಚ ಓಕೆ ನಮ್ಮ ನೆಕ್ಸ್ಟ್ ಐಟಮ್ ದಾದಪ್ಪ ಅಂದು ನೆಕ್ಸ್ಟ್ ಉಂಡದೆ ಯಾನು ಟ್ರಾಷರ್ ತಂದೆ ಟ್ರಾಷರ್ ಅದು ಗ್ರೇ ಕಲರ್ ಗ್ರೇನಾ ಮಣ್ಣು ಕಲರ್ ಉಂಡು ಯಾನು ತುಳುಟು ಪರಡುಂದಂಡ ಒಂದು ಮಣ್ಣು ಕಲರ್ ಉಂಡು ಕಲರ್ ಮಣ್ಣು ಬೊಕ್ಕ ಒಂದು ದಾದ ಗೊತ್ತು ರೆಡ್ ಕಿಸೆ ಉಂಡದೆ ಕಿಸೆ ಉಂಡು ರೆಡ್ ಸೈಡ್ ಇಡ್ಲ ಬೊಕ್ಕ ಇಲಾಸ್ಟಿಕ್ ಮಸ್ತ್ ಶೋಕ್ ಉಂಡು ಮೆಟೀರಿಯಲ್ ಬೊಕ್ಕ ದಪ್ಪಲ ಉಂಡು ಲೆಂತ್ ಉಂಡು ನೆಟೆದಲ್ಲ ಇಂಚ ನೆಟೆ ತಿರ್ತಡು ಇಂಚನೆ ಅಗಲ ಅಪ್ಪುನಿ ಮೆಟೀರಿಯಲ್ ಅಂತೂ ಮಸ್ತ್ ಸಾಫ್ಟ್ ಅದು ಸ್ಮೂತ್ ಉಂಡು ಗೊತ್ತಾದ
ಯಾನೊಂದುಂಡತೆ ಸೈಜ್ ಎಕ್ಸೆಲ್ ಮಂತದೆ ಬೊಕ್ಕ ಅವುಂಡತೆ ಕಾಟನ್ ಮೆಟೀರಿಯಲ್ ಯಾನುಂಡತೆ 36 ಸೈಜ್ ಮಂತದೆ ದಪ್ಪಂಡ ಚುಟ್ಟು ಛಬ್ಬಿ ಅತೆ 34 ಸೈಜ್ ಕರೆಕ್ಟ್ ಆಪುಂಡು ದಪ್ಪಡ ನಮ್ಮ ಈ ಪ್ಯಾಂಟ್ ಉಂಡತೆ ಈ ಟ್ರೋಜರ್ ನಮ್ಮ ಇಡೆ ಪಾಡು ತಿರ್ತದೆ ಇಡೆ ಪಾಡು ಅಪ್ಪಾಗ ಇಂಕ 34 ಸೈಜ್ ಯಾವುದು ಅಂಡ ಒಂಜಿ ನಿಕ್ಲೆ ಗೊತ್ತುಂಡು ಯಾನು ಪ್ರತಿ ಒಂಜಿ ಡ್ರೆಸ್ ಆರ್ಡರ್ ಮಾಡ್ಕೊಂಡಲ್ಲ ಒಂಜಿ ಸೈಜ್ ಲಾರ್ಜರ್ ಆರ್ಡರ್ ಮಾಡ್ಕೊಂಡು ಅಂಡ್ ಅದು 36 ಸೈಜ್ ಯಾನು ಆರ್ಡರ್ ಮಾಡ್ತದೆ ಬೊಕ್ಕ ಇದರ ಪ್ರೈಸ್ ಐತೆ ಪನ್ನೋಡು ಅಂಡ 309 ಇಂಕ ಡಿಸ್ಕೌಂಟ್ 38 ರೂಪೀಸ್ ಡಿಸ್ಕೌಂಟ್ ಆತುಂಡು ಅಂಚ ಇಂಕ 271 ತಿಕ್ಕುದುಂಡು ಇಟ್ಸ್ ವರ್ತ್ ಪನಲ್ಲಿ ಪಂಡ ಆತು ಶೋಕ್ ಉಂಡು ಮೆಟೀರಿಯಲ್ ಒಂಚೂರು ಹೆವಿಲ ಉಂಡಾಗೆ ದಪ್ಪ ಉಂಡು ಹೆವಿ ಉಂಡು ಅಂಚ ಅವಲಿಂದೆ ಪನಲ್ಲಿ ಮೂಜಿನೇತ ಐಟಮ್ ಹೋಗೋತ್ತುಂಡೆ ಜಾಗರ್ ವಿತ್ ಟಿ ಶರ್ಟ್ ಸೆಟ್ ಒಂದು ಇಂಚ ಒಂದು ಪ್ಯಾಂಟ್ ಈ ಪ್ಯಾಂಟ್ ಎಡದ ಇಂಚ ಉಂಡು ತಿರ್ತಡಿ ಇಲಾಸ್ಟಿಕ್ ಉಂಡು ಇದು ನಮ್ಮ ಟ್ರಾವೆಲಿಂಗ್ ಮನ್ಪುನಾಗ ಮಾತ ಮಸ್ತ್ ಎಡ್ಡೆ ಕಂಫರ್ಟೇಬಲ್ ಆದುಪ್ಪುಂಡು ಬಕ್ಕಂದೆ ಇದು ಟೀ ಶರ್ಟ್ ಯಾನ ಎನ್ನದೈತೆ ಜೀತು ಶೋಕ್ ಬರ್ಪುಂಡು ಪಂಡದು ಮಸ್ತ್ ಶೋಕ್ ಬೈದನಂದೆ ಕಲರ್ ಲಂಚನೆ ಬಾರಿ ಪೊರ್ಲುಂಡು ಸ್ಕೈ ಬ್ಲೂ ವೈಟ್ ಪಿಸ್ತಾ ಎಲ್ಲೋ ಪೂರ ಮಿಕ್ಸ್ ಆದುಂಡು ಕಲರ್ ಫೇವ್ರೇಟ್ ಬಾರಿ ಶೋಕದ ಡ್ರೆಸ್ ಅವಳ ಮೆಟೀರಿಯಲ್ ಅಂಚನೆ ಪನ್ಪಿಲ್ಲ ಕನೆ ಮಸ್ತ್ ಶೋಕ್ ಉಂಟು ಸ್ಮೂತ್ ಆದು ಸಾಫ್ಟ್ ಆದುಂಡು ಡೀಟೇಲ್ಸ್ ಪನ್ನೊಂದಾಂಡ ಇದು ಜಾಗರ್ ವಿತ್ ಟಿ ಶರ್ಟ್ ಬೊಕ್ಕ ಅದಕ್ಕೆ 463 ಅಮೌಂಟು ಇಂಕ್ 85 ರೂಪೀಸ್ ಡಿಸ್ಕೌಂಟ್ ಆತಂಡು 378 ರೂಪೀಸ್ಗೆ ಇಂಕ್ ತಿಕ್ಕುದುಂಡು 378ಗೆ ಈ ಮೆಟೀರಿಯಲ್ ಒಂದು ಫುಲ್ ಸೆಟ್ ಜಾಗರ್ ಸೆಟ್ ತಿಕ್ಕುನು ಪಂಡ ವರ್ತಂದೆ ಪನಲ್ಲಿ ಬೊಕ್ಕ ಒಂದು ಮೆಟೀರಿಯಲ್ ಹೋಗೋತುಂಡೆ ಪಾಲಿಸ್ಟರ್ ದೆಟ್ಟದಲ್ಲ ನಮಕ್ ನೀರು ಮಾತ ಫುಲ್ ಇಂಚ ಮಂಚಂಡ ಪೋಪುಂಡು ಎಂದುಲ ಮೆಟೀರಿಯಲ್ ಪಾಲಿಸ್ಟರ್ ಅಂಚ ಬೊಕ್ಕ ಮಸ್ತ್ ಕಂಫರ್ಟೇಬಲ್ ಆದಿಪ್ಪುಂಡು ಮೆಟೀರಿಯಲ್ ಆದೆ ರೇಟಿಂಗ್ಸ್ ಆದೆ 4 ಸ್ಟಾರ್ ಉಂಡಾವೆ ಇದಟ್ಟು ಮಸ್ತ್ ವೆರೈಟಿ ಡಿಫ್ರೆಂಟ್ ಕಲರ್ಸ್ ಉಂಡು ಯಾನು ಒಂದು ಕಲರ್ ತೆತ್ತೋನಿ ಉರನಿ ಅಂತೂ ನಾಗ ಮಸ್ತ್ ಕಮ್ಮಿ ಇತ್ತನ್ ರೇಟ್ ಮಾತ ಅಂಚಂದ್ರ ಬರಪ ಪರ್ಚೇಸ್ ಮಾಡ್ತೀನಿ ಸೊ ಇತ್ತ ಚೆಕ್ ಮಂತ್ಲಿ ಇಮಿಡಿಯೇಟ್ ಚೆಕ್ ಮಂತ್ಲೆ ನಿಕ್ಲಗೆ ಇಷ್ಟ ಆಯ್ನ ಐಟಮ್ ಏತ್ ರೇಟ್ ಉಂಡು ಬಂದು ಕಡಿಮೆ ರೇಟ್ ಇತ್ತು ನಾನು ನಿಕ್ಕೆಲ್ಲ ಪರ್ಚೇಸ್ ಮಾಡ್ತಲೆ ಬೊಕ್ಕೊಂದು ಸೈಜ್ ಹೋಗೋತಂಡೆ XXL ಮನೆ ಇದೆ ಬಂದ ಆ ಒಂಥರ ಪಾಲಿಸ್ಟರ್ ಮೆಟೀರಿಯಲ್ ಅದು ಎಲ್ಲಿಯ ಸೈಜ್ ಮಾಡ್ತಾರೆ ಇಂಚ ಟೈಟ್ ಮಾತಕೊಂಡು ನಾವು ಒಂಥರ ನರಕ ತೋಚು ಆಡು ತೋಚುಡು ಅದಕ್ಕೋಸ್ಕರ ಒಂಚೂರು ಲೂಸ್ ಇಪ್ಪಡು ಬಂಡದು ಯಾನ XXL ಬಂದಿದೆ ಅಂಚ ಇದು ನೆಕ್ಸ್ಟ್ ಐಟಮ್ಸ್ ಹೋಗುದು ಕಣಮ್ಮ ಲಾಸ್ಟ್ ಐಟಮ್ಸ್ ಹೋಗೋತಂಡೆ ಈ ಕಡೆ ಪುರ ಡ್ರೆಸ್ ತಗೊಂಡು ನಾನು ಲಾಸ್ಟ್ ಐಟಮ್ ಚಪ್ಪಲ್ ಇದೊಂದು ಚಪ್ಪಲ್ ತಂದೆ ಏನಲ್ಲಕ ಶಾರ್ಟ್ ಇಪ್ಪೇರು ಅದೇ ಶಾರ್ಟ್ ತಕ್ಲೆಗ ಮಸ್ತ್ ಜನಕ್ಕೆ ಆಸೆ ಹಾಕೊಂಡು ಹೀಲ್ಡ್ ಪಾಡೋಡು ಪಂಡದು ಪಂಡ ಡೈಲಿ ವೇರ್ ಪಂಡ ನಿಕ್ಲ ಆಫೀಸ್ ಪೋನಾಗ ಅವಡು ಕಾಲೇಜ್ ಪೋನಾಗ ಅವಡು ಚೂರು ಹೀಲ್ಡ್ ಪಾಡ್ದು ಚೂರು ಹೈಟ್ ತೋಜೋಡು ಪನ್ಪನ ಆಸೆ ಇಟ್ಕೊಂಡು ಹೆಂಗಂತ ಉಂಡು ಐಕೋಸ್ಕರ ಅಂಚಿನಕ್ಲೆಂದು ಬೆಸ್ಟ್ ಸ್ಯಾಂಡಲ್ ಅಂದೆ ಪನಲಿ ದ್ಯಾ ಪಂಡ ಮಸ್ತ್ ಕಂಫರ್ಟೇಬಲ್ ಆದುಂಡು ಅಂಚನೆ ಮಸ್ತ್ ಕಡಿಮೆ ರೇಟ್ಗೆ ಒಂದು ತಿಕ್ಕುದುಂಡು ಎಂಕ್ ಇದು ಕಲರ್ ಉಂಡಾತಿಂದೆ ನಿಂಚಿನ ಅಂಪನಿ ವೈಟ್ಗೆ ಗ್ರೀನ್ ಕಲರ್ ಕಾರ್ ಪನ್ನಗ ಮಸ್ತ್ ಶೋಕ್ ತೋಜುಡು ಇಂದುಂಡತೆ ಯಾನ ಸೈಜ್ 6 ಆರ್ಡರ್ ಮಂದಿನಿ ಅವೇರ್ದು ಬೊಕ್ಕ ಉಂಟಲ್ಲ ಇದು ಡೀಟೇಲ್ಸ್ ಬುಕ್ಕನಮ್ಮ ಈ ಸ್ಯಾಂಡಲ್ ಗುಂಡತೆ 223 ರೂಪೀಸ್ ಎಂಕ್ ಡಿಸ್ಕೌಂಟ್ 39 ರೂಪೀಸ್ ಆತಂಡು ಡಿಸ್ಕೌಂಟ್ ಆದ 184 ದಿಕ್ಕದಂಡು ಇದು ಶೋಕದ ಚಪ್ಪಲ್ ಆದ ಕಡಿಮೆಗೆ ಓಲ್ ತಿಕ್ಕೊಂಡು ಬನ್ನೆ ಎಂಕಂತೂ ಭಾರಿ ಇಷ್ಟ ಅಂಡ್ ಬೊಕ್ಕಂದത്തെ ರೇಟಿಂಗ್ಸ್ ಲಂಚನೆ 4 ಸ್ಟಾರ್ ಉಂಡು ದಿಕ್ಕು ఒక ರಿವ್ಯೂಲ ಮಸ್ತ್ ಎಡ್ಡೆ ಉಂಡು ಇಂದು ಎಂಕಿತ್ತ 184 ದಿಕ್ಕಡತೆ ಕೆಲವರಿಗೆ ಲಕ್ ಇತ್ತು ನಂದು ಜರ್ದಲ ಕಡಿಮೆಗೆ ತಿಕ್ಕರ ಚಾನ್ಸ್ ಉಂಟು ದಯಪಂಡ ಆತ ಕಡಿಮೆಗೆ ಉಂಡು ನಮ್ಮ ನಾಡೊಂದು ಪೋಡವೆ ಅವಾಗ ಕಡಿಮೆಗೆ ತಿಕ್ಕೊಂಡು ನಿಕ್ಲು ವರಾನೆ ತೂದು ಉಂಡತೆ ಒಂದು ಇಂದೇನೆ ಎದ್ದೆತ್ತೋನೆ ಬಂದ ನಿಕ್ಲು ಫಿಕ್ಸ್ ಆವರ್ಚಿ ದಯಪಂಡ ಆಯ್ತು ಅಂಡರ್ ತೂವೊಂದು ಪೋಲೆ ಅಪ್ಪಾಗ ನಿಕ್ಲಿಗೆ ಕಡಿಮೆ ರೇಟ್ಗೆ ಬರೋಂದಿಪ್ಪುಂಡು ಬೊಕ್ಕ ನಿಕ್ಲಿಗೆ ರೀಸನೇಬಲ್ ಪ್ರೈಸ್ ಇಂದ ಆಪುಂಡ ಅಪ್ಪಾಗ ಪರ್ಚೇಸ್ ಮಾಡ್ತಲೆ ಅಂಚ ಫೈನಲ್ ಒಂದು ಸ್ಯಾಂಡಲ್ ಇದಕ್ಕೆ ಎನ್ನ ಮೀಶೋದ ಬಜೆಟ್ ಫ್ರೆಂಡ್ಲಿ ಶಾಪಿಂಗ್ ದ ರಿವ್ಯೂ ಇದೆ ಮುಗಿಂಡು ಯಾನಾದ ಮಂದು ಗೊತ್ತುಂಡೆ ಒಂಜಿ ಡ್ರೆಸ್ ಇಷ್ಟ ಅಂಡ ಅವೆತ್ತ ರಿವ್ಯೂ ಚೆಕ್ ಮಂತದ್ದು ಖಾಲಿ ಅವೆಟ್ ಮಾತ್ರ ಏನಲ್ಲಕ್ಕನೆ ಯೂಟ್ಯೂಬ್ ಮಸ್ತ್ ಜನ ರಿವ್ಯೂ ಕೊರ್ಪೇರು ಅವೇನು ಚೆಕ್ ಮಂತದ್ದು ಬೊಕ್ಕ ಸ್ಯಾಟಿಸ್ಫ್ಯಾಕ್ಷನ್ ಅಂಟ ಯಾನು ಪರ್ಚೇಸ್ ಮಾಡ್ಬೋದು ಡೈರೆಕ್ಟ್ ನಿಕ್ಕಲು ಉಂಡತೆ ಖಾಲಿ ಫೋಟೋ ತುದ್ದೆ ಪರ್ಚೇಸ್ ಮಾಡ್ಬೋಜಿ ದಪ್ಪಂಡ ಕೆಲವರು ಎಡ್ಡೆ ಬರ್ಪುಜಿ ಯಾನ ಮಸ್ತ್ ರಿವ್ಯೂ ಮತ್ತು ಚೆಕ್ ಮಂತದ್ದು ಬೊಕ್ಕ ಪರ್ಚೇಸ್ ಮಾಡ್ಬೋನಿ ಅದಕ್ಕೋಸ್ಕರ
ರಿವ್ಯೂ ತೂಂದೆ ಏರ್ಲ ಪರ್ಚೇಸ್ ಮನ್ಪೋಜು ಮೀಶೋಡ್ ಉಂದದ್ದು ಓವೆಟ್ಲ ಆವಡ್ ರಿವ್ಯೂ ಚೆಕ್ ಮನ್ಪಂದೆ ನಿಕ್ಲ್ ಪರ್ಚೇಸ್ ಮನ್ಪರೆ ಪೋವರ್ಚಿ ಪನೊಂದು ಇನ್ನಿತ ವ್ಲಾಗ್ ನೆಡೆ ಮುಗಿದೊಂದಿಲ್ಲ ನಿಕ್ಲೆಗ್ ಈ ಎನ್ನ ಪರ್ಚೇಸ್ ಓ ಮಾತ ಇಷ್ಟ ಆಡ್ ಪಂಡದೆ ಕಮೆಂಟ್ ಪಾಡ್ಲೆ ಎನ್ನ ವಿಡಿಯೋನು ನಿಕ್ಲಿ ಏರ್ಲ ತೂವಂದೆ ಕುಲ್ಲೋಚಿ ಪ್ರತಿ ಬರಿಲ ವಿಡಿಯೋ ತೂಲೆ ಬೊಕ ಸ್ಕಿಪ್ ಮಂತೊಂದು ವಿಡಿಯೋ ತೂವೊಚ್ಚಾವೆ ನಮಕ್ ಚೂರು ಎಫೆಕ್ಟ್ ಆಪುಂಡು ಒಂಜಿ 10 ನಿಮಿಷ ಅಂದಲ್ಲ ಮಸ್ತ್ ಲಾಂಗ್ ಲೆಂತ್ ವಿಡಿಯೋ ಮಂತೊಂದಿಜ್ಜಿ ಮಸ್ತ್ ಒಂಜಿ ಕಡಿಮೆ 10 ನಿಮಿಷ ಅವಡು 1/4 ಗಂಟೆದುಲ ನಮ್ಮ ಒಂಜಿ ವ್ಲಾಗ್ ನಾನು ಮುಗಿಪ್ವೆ ಒಂಚೂರು ಪುರ್ಸೋತಿಪ್ಪುನಾಗ ನಮ್ಮ ವಿಡಿಯೋಸ್ನು ತೂಲೆ ಪನೊಂದಿಡು ಇನ್ನಿತ ವ್ಲಾಗ್ ಮುಗಿತಂದಿಲ್ಲ ನಿಕ್ಲೆಕ್ ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತಂದ ಲೈಕ್ ಮಂತದ ಕಮೆಂಟ್ ಮಂತಲೆ ಅಂಜನೆ ನಮ್ಮ ಚಾನಲ್ಗೆ ಇರು ಸಬ್ಸ್ಕ್ರೈಬ್ ಆದ ಜರ ಸಬ್ಸ್ಕ್ರೈಬ್ ಆಲೆ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಾಸ್ ಪನ್ಪನ ಪೇಜ್ ಉಂಡು ಮಾತೆಲ್ಲ ಫಾಲೋ ಮಂತಲೆ ಪನೊಂದಿಡೆ ಇನ್ನಿತ ವ್ಲಾಗ್ ಮುಗಿತಂದಿಲ್ಲ ನನ್ನ ನಿಕ್ಲೆಗ್ ಊರದ ವ್ಲಾಗ್ ಬರರ ಉಂಡು ದಾಯಪಂಡ ದಸರಾಗ ಊರುಗು ಪೋವೊಂದುಲ್ಲ ಅಂಚ ಲಾಸ್ಟ್ ಟೈಮ್ ಎಂಕ್ ಪೋವರ ಆತಿಜಿ ಅಂಚ ಈ ಸಲ ಯಾನ ದಸರಾಗ ಊರುಗು ಪೋವೊಂದುಲ್ಲ ಎನ್ನ ಫೇವ್ರೆಟ್ ಫೆಸ್ಟಿವಲ್ ಇಂದೆ ಪನೊಲಿ ನಾನು ನಿಕ್ಲೆಗ್ ದುಂಬಾಗ ಊರುದ ವ್ಲಾಗ್ ಬರೋಂದಿಪ್ಪುಡು ಪನೊಂದಿಡೆ ಇನ್ನಿತ ವ್ಲಾಗ್ ಮುಗಿತಂದಿಲ್ಲ ಮಾತಾಡಿಲ್ಲ ಸರ್ ಮೇಲೂ ಬಾಯ್ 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 ಬಾಯ್